ಶ್ರೀ ಶೆಟ್ಟಿ ಬಂದು ನಾನು ಪುಷ್ಪಕ್ಕ ಕೇಂದ್ರತ ಬಂದರೆ ಒಂದು ಬೇಜಾರಾರ ಬಲ್ಲಿ ಬಂದು ಒಂದು ಸೇರ್ದಿನ ಟೈಮ್ ಇಂಜಿನೆಲ್ಲ ಮಲ್ಲೆಜ್ಜಿ ಕಲ್ಪುಗ ಆರಂಜಿ ಪಂಡೆರತಾರಿಗೆ ಬೇಜಾರು ಪಡ್ಸಿ ಫಸ್ಟ್ ಒಂಚೂರು ಮುಂದಾಂಡು ಬಂಗಾಂಡು ಅಂಡ ಬೊಕ್ಕ ಕಲ್ತೊಂದು ಪೋನಾಗ ಇಂಟ್ರೆಸ್ಟ್ ಅವರ ಶುರು ಮಾಡಿ ಓಲ್ ಪಿದಾಯಿ ಪೋಂಡೆಲ್ಲ ಬತ್ತದು ಮಧ್ಯಾಹ್ನ ಬತ್ತದ್ದು ಬರೆಪಿನ ಒಂಜಿ ಅಭ್ಯಾಸ ಮಾಡ್ಕೊಂಡೆ ಕಲ್ತೊಂದು ದುಮ್ ಪೋನಾಗ ಬೊಕ್ಕಲ ಈ ನ್ಯೂಸ್ ಪೇಪರ್ ಅವ್ರದ್ದು ವಾಕ್ಯಲೇನು ಕೂಡ ಜೋಡಣೆ ಮಲ್ಪನಾಗ ಬೊಕ್ಕ ಖುಷಿಯಾರ ಯಾನು ಕನ್ನಡ ಈಗ ತುಳುನು ಕಲ್ತೊಂದುಲ್ಲೆ ಪನ್ಪುನಂಜಿ ಬಾರಿ ಖುಷಿ ಅಂದ್ಕೊಂಡು ಈ ನ್ಯೂಸ್ ಪೇಪರ್ನ ಏನೆಲ್ಲ ಒಂಜಿ ಇನ್ವಿಟೇಷನ್ ತಿಕ್ಕೊಂಡು ಅವೇನು ಟ್ರಾನ್ಸ್ಲೇಟ್ ಮಾಡ್ತಾ ಬರೆಯವರ ಅಭ್ಯಾಸ ಮಾಡ್ತಂದಂತೆ ಒಂದು ಪೂರ ಆಯ್ನಿ ಕೆಲ ಪುಷ್ಪಕ್ಕ ಮೆರೆಂಡು ಪುಷ್ಪಕ್ಕ ಮಸ್ತ್ ಪ್ರಯತ್ನ ಬೈದೇರಿ ಈ ಒಂಜಿ ತುಳು ಕಲ್ಪಾರೆಗೋಸ್ಕರ ಕಾಂಡೆಡ್ ಬಯಕ್ಕೆ ಮಸ್ತ್ ಕೊರ್ಬುದಿರಿ ಅರೆಗೆ ನಾನು ಉಡಂದಿನ ಸೊಮ್ಮೆಲೆ ಸಂದ ಒಂದಿದೆ ಅಡೆ ಈಗೆಲ್ಲ ಜೋಕುಲ್ನ ಎದುರು ಇತ್ತೆಲ್ಲ ಬರೆದು ಒಂದು ಪರೀಕ್ಷೆ ಬರೆದು ಖುಷಿ ಪಡೆ ಒಂದಿದೆ ಅವನ ಜೋಕುಲು ಬಂದ್ರೆ ಎಂಕಲ್ನ ಅಪ್ಪಳ್ಳು ಇತ್ತೆಲ್ಲ ಎಕ್ಸಾಮ್ ಬರೆಪೇರತ್ತ ಒಂದು ಖುಷಿ ಆ ಜೋಕ್ಲೆಗ್ಲೆ ಕೂಡ ಅಡೆ ಈ ಮುಂದೆ ಕಲ್ತಿನಿ ನಿಂಚನೆ ಗುಡ್ಪುಜಿ ಏನ ಜೋಕ್ಲೆಗೆ ಏನ ಫ್ಯಾಮಿಲಿದಾಗಲಿ ಅಂಚನೆ ನೆರೆಕರತೆಗ್ಲೆ ಕಲ್ಪರೆಯನ್ನು ಐನಾತ್ ಪ್ರಯತ್ನ ಮಾಡ್ತಿಲ್ಲ ಜೈ ತುಳುನಾಡು ಸಂಘಟನೆಗೆ ಕೊಡೋರ ಎನ್ನ ಉಡಂದಿನ ಸೊಲ್ಮೆಲಿನ ಸಣ್ಣ ಥ್ಯಾಂಕ್ ಯು.